ಈ ಡಿಸೈನ್ ಮೂಲು ಡಿಸೈನ್ ಮಸ್ತ್ ಉಂಟು ಆಂಡ ಹೂವು ದೆತ್ತೊಂದು ಕನ್ಫ್ಯೂಸ್ ಅವನೊಂದು ರೌಂಡ್ ಅವು ಇದು ಡಿಸೈನ್ ಇದು ಪ್ಲೇನ್ ಎಡ್ಡಣದ ಲಕ್ಷ್ಮಿನ ಅಲ್ಪದ ಅಂಡ್ ಕರಿಮಣಿ ಪ್ರದೇಶದ್ದು ನನ್ನ ಹೆಂಗೆ ಕೊಂಚ ಒಡ್ಡುಂಗೆಲ್ಲ ಬೋಡು ಅಂಚೆ ಒಡ್ಡುಂಗೆಲ್ಲ ಅಡೆ ಬೇದ ಇಲ್ಲಿ ಅದು ಫ್ರೂಟ್ ಸಲಾಡ್ ನಮಸ್ತೆ ಮಾತು ಎಂಚುಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಇನಿ ಥರ್ಸ್ಡೇ ಎನ್ನ ಬಾಬನೇ ಒಂಜಿ ದಿನ ಅಂಚೆನೆ ನಿಕ್ಲು ಒಂಜಿ ತಮ್ನೆಲ್ಲ ತೂದು ಪರ್ ವಿಷಯದಾದ ಪಂಡದು ಎಸ್ ಯಾನ್ ಇನಿ ಕರಿಮಣಿ ದೆಪ್ಪೆರೆ ಪೋಂದುಲ್ಲೇನು ಆ್ಯಕ್ಚುಲಿ ಓಲ ಗೋಲ್ಡ್ ಒಂಜಿ ದೆಪ್ಪುನಾಂಡ ಗುರುವಾರ ಶುಕ್ರವಾರ ದೆಪ್ಪುಡಿಗೆ ಬಾಕಿದ ದಿನ ಸೋಮವಾರ ಮಂಗಳವಾರ ಶನಿವಾರ ಪೂರ ದೆತ್ತುನಂಡ ಅವು ಅದಮ ಅಂದು ಪನ್ಪೇರು ದಯಪಂಡ ನಮ್ಮ ಒವೇ ಒಂಜಿ ಗೋಲ್ಡ್ ದೆತ್ತುನಂಡಲ್ಲ ಅವು ನಮ್ಮ ಇಲ್ಲಡು ಒರಿಯುಜಿ ಅವು ಒಂಜ ಬ್ಯಾಂಕ್ಗೆ ಹೋಗ್ಕೊಂಡು ಒಂಜ ಏಲಂ ಅದು ಹೋಗ್ಕೊಂಡು ಸೊ ಗುರುವಾರ ಶುಕ್ರವಾರ ಗೋಲ್ಡ್ ದೆಪ್ಪರೆ ಪರ್ಫೆಕ್ಟ್ ದಿನ ಸೊ ಯಾನು ಈ ಗೋಲ್ಡ್ ಪರ್ಚೇಸ್ ಮಾಡ್ಕೊಂಡ ದಿನ ಗುರುವಾರ ದೀತ್ಯಾನು ದಯಪಂಡ ಎನ್ನ ಒಂಜಿ ಬಾಬನೇ ದಿನ ಪಂಡದು ಅಂಚ ಬಕ್ಕ ಒಂಜಿ ಕರಿಮಣಿ ದೆಪ್ಪೆರ್ಲ ಒಂಜಿ ರೀಸನ್ ಉಂಡು ತುಲಿ ಒಂದು ಎಲ್ಲಿ ಕರಿಮಣಿ ಅನ್ ಮನ್ಪಾದೀನಿ ಬಕ್ಕ ಫಸ್ಟ್ಗೆ ಎನ್ನ ಒಂಜಿ ಮದ್ಮೇನ ಸುರುಟು ಎನ್ನ ಕರಿಮಣಿ ಇತ್ತೀನಿ ಲಾಂಗ್ ಬರ್ತದೆ ಅನ್ನ ಡಿಸೈನ್ ತೂಪ ಎನ್ನ ಫಸ್ಟ್ದ ಕರಿಮಣಿದ ಸೊ ಈ ತುದ್ದ ಕರಿಮಣಿ ಬರ್ತದೆ ಮೂಜೆ ಕಾಲ್ ಪವನ್ ಇತ್ತನ ಇಟ್ಟು ಐಟ್ ಪ್ಲೇನ್ ದುಮ್ಮ ಪೂರ ಕಪ್ಪುದ ಮಣಿ ಇತ್ತೀನಿ ಪ್ಲೇನ್ ಕರಿಮಣಿ ಇಡೆಮುಟ್ಟ ಬರ್ತದೆ ಪೋಲ್ದ ಅಡಿಮುಟ್ಟ ಬರ್ತದೆ ಬಕ್ಕ ಮೂಜಿ ಐಟ್ ನಡುಟು ಲಕ್ಷ್ಮಿನ ಬರ್ತದೆ ಆಮೆಟಿಮೆಂಟ್ ಕಾಯಿನ್ಸ್ ಇತ್ತೇನೆ ನನ್ನ ಭಾರಿ ಶೋಕದ ಕರಿಮಣಿ ಆ ಡಿಸೈನ್ ನಾನು ಒಂಜಿ ದುಂಬು ಒಂಜಿ ಸೀರಿಯಲ್ ಬರೋದಿತ್ತೀನಿ ಹಿಂದಿ ಸೀರಿಯಲ್ ಕಸೋತಿ ಜಿಂದಗಿ ಕೆಪ್ಪಣ್ಣದು ಐಟ್ ಆಲು ಒಂಜಿ ಆ್ಯಕ್ಟ್ರೆಸ್ ಪಾಡೋದಿತ್ತಲ್ಲ ಮಸ್ತ್ ಶೋಕ್ ಇತ್ತು ನಾವು ಆ ಟೈಮ್ ಪೂರ ಹೆಚ್ಚಿನಕ್ಲು ಅವನೇ ಮನ್ಪವನಿತ್ತೀನಿ ಪಂಡ ಟ್ರೆಂಡಿಂಗ್ ಇತ್ತು ಕರಿಮಣಿ ಸೊ ಯಾನು ಮೂಜೆ ಕಾಲು ಪವನ್ ಮೂಜೆ ಕಾಲು ಹಿಡಿದು ಮೂಜೆರೆ ಪವನ್ ಮುಟ್ಟಿತ್ತು ನಾವು ಕರಿಮಣಿ ಅಂಚ ಐಡ್ದೊಕ್ಕ ಬಕ್ಕೊಂಜಿ ಯಾನು ಮುರಣಿ ಪಂದಿತ್ತೇನು ಎನ್ನ ಎಲ್ಲಿಯ ಮಗೆ ಶನಿವಾರ ಪುಟ್ಟಿದಿನ ಬಾಲ್ಯ ಅಂದು ಸೊ ಶನಿವಾರ ಪುಟ್ಟಿದಿನ ಬಾಲ್ಯ ಆಯೆ ಪುಟ್ಟುನಪ್ಪಗ ಎನ್ನ ಹಸ್ಬೆಂಡ್ನೆಲ್ಲ ಬೇಲೆ ಪೂರ ಪೋದು ಎಂಕುಲರ ಅವರ ಕಂಚಿ ಖಾಲಿ ಪಂಡ ಫೈನಾನ್ಷಿಯಲಿ ಮಸ್ತ್ ವೀಕ್ ಆದಿತ್ತು ಆ ಟೈಮ್ ದಾಲ ಇಜ್ಜಣ್ಣ ಅವ್ರನ್ನ ಎತ್ತಿನ ಬೇಲೆಲ್ಲ ಪೂರ ಪೋದಿತ್ತನು ಅಪ್ಪಗೆ ಅನ್ ಕೆಕ್ಕಿಲ್ಗೆ ಬಿ ಖಾಲಿ ಅದು ಹೊರ ಫುಲ್ಲು ಎನ್ನ ಇತ್ತಿನ ಗೋಲ್ಡನ್ನು ಪೂರ ಕೊನದಿತ್ತೇನು ಐದಕ್ಕ ಕರಿಮಣಿನ ಎಂಕಲ ಒಂಜಿ ಜೀವನೋಪಾಯ ಮಾರದೇ ಇತ್ತೇನು ಆ ಒಂಜಿ ಕರಿಮಣಿನ ಅಂಚ ಐಡ್ದೊಕ್ಕ ಯಾನು LICದ ಒಂಜಿ ಜಾಬ್ಗೆ ಜಾಯಿನ್ ಆಯ್ಬೇಕ ಯಾನು ತುಲಿ ಈ ಒಂಜಿ ಕರಿಮಣಿನ ಮನ್ಪಯನ್ನ ಫಸ್ಟ್ದ ಅವು ಎನ್ನ ಮದ್ಮೆಗೆ ಪಾಡ್ದಿನ ಕರಿಮಣಿ ಅವು ಮಾರದೆ ಪೋದಿತ್ತು ಗೊತ್ತಾಂಡ ಎಂಕ್ಲು ಒಂಜಿ ಜೀವನೋಪಾಯದು ಸೊ ಒವೇ ಒಂಜಿ ಒಂದು ನಮ್ಮ ಮನ್ಪುನಾಗ ಗೋಲ್ಡ್ ಒಂಜಿ ಇತ್ತುನಾಡ ನಮ್ಗೆ ಒಂಜಿ ನಮ್ಮ ಅನಪತ್ಯಗ ಬೋರ್ಡ್ ಹಾಪುನು ಓವ ಒಂಜಿ ಇನ್ವೆಸ್ಟ್ಮೆಂಟ್ ದಲಕನೆ ಅಂತಾರೆ ಗೋಲ್ಡ್ ಒಯ್ಕ್ಲ ಏರೇಡ ಕಾಸು ನಟ್ಟುನೆಕ್ ನಮ್ಮನೆ ಒಂಜಿ ಕಾಸು ಪುನಃ ಒಂಜಿ ಗೋಲ್ಡ್ ಮಂತುನಾಡ ನಮ್ಮ ಒಯ್ಕ್ಲ ಒಂಜಿ ಅನಪತ್ಯಗ ಹಾಪುನು ಅಂಚ ಎನ್ನ ಪ್ರತಿ ಒಂಜಿ ಕಮಿಷನ್ದ ಒಂದೆಟ್ಟು ಯಾನು ಪ್ರತಿ ಸಲ ಎನ್ನ ಸೇವಿಂಗ್ಸ್ ಇಟ್ಟು ಗೋಲ್ಡೇ ಮನ್ಪು ಬರ್ಪುನು ನಿಕ್ಲು ಜಾಸ್ತಿ ಎನ್ನ ಕೈಟು ತುದುಪ್ಪರೆ ಇಂಕು ಜಾಸ್ತಿ ರಿಂಗ್ದ ಮರ್ಲು ರಿಂಗ್ ಜಾಸ್ತಿ ಮನ್ಪುಯಾನು ಅಂಚಪುರ ಸೊ ಯಾನು ಎನ್ನ ಸೇವಿಂಗ್ಸ್ ಮನ್ಪುನಾಗ ಏನು ಗೋಲ್ಡ್ ದಿಪ್ಪೇನು ಒಂಜಿ ಗೋಲ್ಡ್ ದಿಪ್ಪೇನು ಅಂಚ ಬಕ್ಕ ಇಂಕ ಭಾರಿ ಸಮಯದ ದಿಂಚೆ ಇಂಕ ಒಂಜಿ ಕರಿಮಣಿದ ಲಾಂಗ್ ಕರಿಮಣಿ ಬೋರ್ಡ್ ಪಂಡದ ಆಶಯ ಒಂದು ಇತ್ತನು ದೇಪಂಡ ಒಂದು ಪುರ ಒಂದು ಚೂಡಿದಾರ ಗೆಡ್ಡೆ ಹಾಪುನು ಈ ಒಂಜಿ ಕುದ್ಯ ಕರಿಮಣಿ ಆಂಡ ಸಾರಿಗೆ ಪೂರ ಬೋರ್ಡ್ ಹಾಪಿನಿ ನಮ್ಮ ಫಂಕ್ಷನ್ ಪೂರ ಪೋನಾಗ ಬೋರ್ಡ್ ಹಾಪಿನಿ ಉದ್ದದ ಕರಿಮಣಿ ಅಂಚದ ಇಂಕ ಒಂಜಿ ಉದ್ದದ ಕರಿಮಣಿ ದೆಪ್ಪುಡು ಪಂಡದು ಆಶಯ ಒಂದು ಇತ್ತನು ಸೊ ಆ ಒಂಜಿ ದಿನ ಇನಿ ಕುಡ್ದು ಬೈದನು ಎನ್ನ ಬಾಬನ ದಿನ ಗುರುವಾರ ಅಂಚೆನ ಇನಿ ಪೋಂದುಲ್ಲೇನು ಬಕ್ಕೊಂಜಿ ಏನು ಪನ್ಪೇನು ಇತ್ತೆ ಹೆಚ್ಚಿನಕ್ಲಿಗೆ ಅವು ಎನ್ನ ಒಂಜಿ ಯೂಟ್ಯೂಬ್ದ ಕಾಸಿಡೇನು ಪೋಪಿನ ಪಂಡದು ಯೂಟ್ಯೂಬ್ದ ಕಾಸು ಏತು ಬರ್ಪುನದು ಪಾಪ ಎಷ್ಟೋ ಜನ ಯೂಟ್ಯೂಬ್ ಕ್ರಿಯೇಟರ್ ನಕ್ಲು ಪನ್ಪೇರು ಆತದೆಲ್ಲ ಬರ್ಪುಜಿ ಆಯ್ತು ನಿಕ್ಲಿಗೆ ಗೊತ್ತೇ ಉಂಡು ಪಾಪ ಈತು ಎಂಕ್ಲಿಗೆ ಪನ್ರಲಿಜ್ಜಿ ಅವು ಏತು ಬರ್ಪುನು ಪಂಡದು ಪನ್ಪುನ ರೂಲ್ಸ್ ಇಜ್ಜವು ಆಂಡ ಎಂಕಿ ಈ ತಿಂಗಳು ಬರೋದು ಎನ್ನ ಆತು ನಾವು ಎಂಕಿ ಈ ತಿಂಗಳೇ ಬರ್ಪುನ ಅಪ್ಪ ಒಂದು ಎಕ್ಸಾಂಪಲ್ ತೂಪವೇನು ಎನ್ನ ಯೂಟ್ಯೂಬ್ ಪೇಮೆಂಟ್ ಲೇಟ್ ಬರಲ್ಲ ಕಾರಣದಾದಂದು ಪನ್ನಗ ಎನ್ನ ಫಸ್ಟ್ ಯಾನು ಒಂಜಿ ಮಂತೊನಿತ್ತಿನ ಒಂಜಿ ವಿಡಿಯೋ ಉಂಡತ ಅವು ಆತು ಒಂಜಿ ಜಾಸ್ತಿ ರೆಕಮೆಂಡೇಷನ್ ಪೋಂದಿಜ್ಜಂಡು ವ್ಯೂಸ್ ಬರೋಂದಿಜ್ಜಂಡು ಐಡ್ದಕ್ಕ ಮಿಡ್ಲುಡ ಅಂತೆ ಬ್ರೇಕ್ ದೆತ್ತೊಂದಿತ್ತೆ ಐಡ್ದಕ್ಕೆ ಎಂಕ್ ಹುಮ್ಮಸ್ಸು ಕೊರ್ನೆ ಎನ್ನ ಒಂಜಿ ಬ್ಯಾಂಗ್ಳೂರ್ದ ಅಮ್ಮ
ಪಂಡ ಆರಿಗೆ ಗೊತ್ತಿತ್ತು ನಾನು ಕ್ಲಾಸಿಕಲ್ ಡಾನ್ಸರ್ ಪಂಡದು. ಸೊ ನಿನ್ನೊಂಜಿ ಆ ಒಂಜಿ ಟ್ಯಾಲೆಂಟ್ ನಿನ್ನ ಡಾನ್ಸ್ದೇನು ಟ್ಯಾಲೆಂಟ್ ತೂಪವ ಜನಕ್ಲಿಗೆ ಪಕ್ಕ ಈ ಎಡ್ಡೆ ಆ್ಯಕ್ಟಿಂಗ್ ಮನ್ಪತ್ತ. ಸೊ ನಿನ್ನ ಪರ್ಫಾರ್ಮೆನ್ಸ್ ಪೂರ ತೂಪಲ ಪಂಡದ ಆರಿಂಕ್ ಒಂದು ಮೋಟಿವೇಟ್ ಮಂತದ್ದು ಐಡ್ದಕ್ಕೆ ಅನ್ ಕುಡಲಕ್ಕಿಯನ್ನು ಐಡ್ದಕ್ಕೆ ಇತ್ತೆಯನ್ನ ವ್ಯೂಸ್ ಬರೋದುಂಡು ಅಂಚಾದೆಂಕ್ ಲೇಟ್ ಸಬ್ಸ್ಕ್ರೈಬರ್ ಎನ್ನ ಒಂಜಿ ಪ್ರತಿ ಒಂಜಿ ವೀಡಿಯೋಗೆ ಎಡ್ಡೆ ಬರೋಂದಿತ್ತೇರು. ಸೊ ನೀವು ತೂದುಪರ್ ಸಬ್ಸ್ಕ್ರೈಬರ್ ಎನ್ನ ಹೈಯೆಸ್ಟ್ ಉಂಡು, ವ್ಯೂಸ್ ಕಮ್ಮಿ ಇತ್ತು ಫಸ್ಟ್ ಅಂಡ ಇತ್ತೆನ್ನ ವ್ಯೂಸ್ ಬರೋದು ಮಾತ್ರ. ಸೊ ಎಂಕ್ ಯೂಟ್ಯೂಬ್ದ ಪೇಮೆಂಟ್ ಲೇಟ್ ಇತ್ತೆ ಈ ಮಂತ್ ಬರ್ಪುಂಡು. ಈ ಮಂತ್ ಬನ್ನಾಗ ಅನ್ನಿಕ್ಲೆ ಪನ್ಪೇನೆ ಏತು ಪಂಡದು ಪಂಡ ಎಕ್ಸಾಂಪಲ್ ಕೊರ್ಪೇನೆ ಏತು ಬರ್ಪುಂಡು ಪಂಡದು ಅಂಚ ರಾಶಿಗೆ ಗಟ್ಲೆ ಬೈದು ನಾನು ಪಾಪ ಎತೋ ಜನ ನೆಟ್ಟೆ ಬೆನ್ನೊಂದಿದ್ದುವೇರು ಅಂಚಾದು. ಸೊ ಒಂದು ಯಾನು ಕೊಡೆಲ ಒಂಜಿ ವಿಡಿಯೋ ಪಂಡ್ಯಾನು ಒಂದು ಎನ್ನ ಒಂಜಿ ಸೈಡ್ ಎನ್ನ ಬೆನ್ಪುನ ಮೂಲ ಕಸುಬೆನ್ನ ಬೇತೇನು ನಿಕ್ಲೆ ಪಂತೇನು ಅಂಚಾದು ಪುನಗ ಎಂಕ ಕಾಸು ಯಾರ್ಲೆ ಅಂದು ಅಂಡ ಒಂಜಿ ಪಾಪ ಇಲ್ಲಡೆತ್ತಿನಕ್ಲೆಗ್ ಅವು ಯಾವುಂಡು ದೇಪಣ್ಣ ಅಕ್ಲೆಗ್ ಪಾಪ ಮನಿ ಪಂದಿ ಕುಲ್ಲುನಿಕ ಆ ಒಂಜಿ ಕಾಸು ಯಾವುಂಡು ಅಂಡ ಎಂಕ ಕಾಸು ಯಾವುಜಿ ಅಂಚ ಬಣ್ಣದು ಬಕ್ಕ ಹೆಚ್ಚಿನ ಕ್ಲಿತ್ತೆ ಅನ್ನ ನನ್ನ ಗೋಲ್ಡ್ ದೆಪ್ಪೆರೆ ಪೋನಾಗ ಪೇಯ್ಡ್ ಪ್ರಮೋಷನ್ ಎಂದೇರು ಪೇಯ್ಡ್ ಪ್ರಮೋಷನ್ ಅಲತ್ತು ಪೇಯ್ಡ್ ಪ್ರಮೋಷನ್ ಗೋಲ್ಡ್ ದೆಟ್ಟು ಪೂರ ಪೇಯ್ಡ್ ಪ್ರಮೋಷನ್ ಬರ್ಪುಜಿ ಒಲ್ಲ ಮಲ್ಲ ಯೂಟ್ಯೂಬರ್ ನಕ್ಲಿಗೆ ಬರು ಡೆಡ್ ಮಿಲಿಯನ್ ಪೂರ ವ್ಯೂಸ್ ಬೋಪುಣತ ಅಕ್ಲೆಗ್ ಪೇಯ್ಡ್ ಪ್ರಮೋಷನ್ ಬರ್ಪುಡು ನಮ್ಮ ಆತ್ಮಲ್ಲ ಫೇಮಸ್ ಒಂಜಿ ಯೂಟ್ಯೂಬರ್ ಆತುಜ. ಸೊ ಯಾನು ಬೆಂದಿನ ಸೇವಿಂಗ್ಸ್ದ ಕಾಸಿದೆ ನೀನು ಇದೆಪ್ಪೆರೆ ಬೊಪ್ಪಿನಿ ದೇಪಣ್ಣ ನೆಟ್ಟು ಸುಳ್ಳು ಪಂಡದ ದಾಲ ಆವಡೊಂದು ಇಚ್ಚಿನ ಟಿವಿ ಮನ್ಪುಡು ಕೆಲದಕ್ಲೆಗ್ ಕಮ್ಮಿ ಕಾಸು ಬರ್ತನಲ್ಲ ಅವೇನೊಂಜಿ ಮಲ್ಲ ಮಂತದ್ದು ಈತು ರಾಸಿ ಮಂತದ್ದು ತೂಪನು ಮೊಕ್ಕಲು ಸುಳ್ಳು ಪಂಡದು ಪಾಪ ಬಾಕಿದ ಯೂಟ್ಯೂಬರ್ ನಕ್ಲೆಗ್ಲ ಅವು ಒಂಜಿ ಏತು ಪಂಡಲ ಒಂಜಿ ಉಂದುವೆ ದೇಪಣ್ಣ ಮೊಕ್ಕಲು ಪಕ್ಕಡಜಿನಲ್ಲಿ ಈ ತಟ್ಟಿ ತೂಪವ ನಾವೇನು ಅಪ್ಪಗ ತೂಪಿನ ಸಬ್ಸ್ಕ್ರೈಬರ್ ನಕ್ಲಿಗೆ ಹಾಕುನು ಒಬ್ಬ ಮಕ್ಳಿಗೆ ಈತು ಬರ್ಪುಣ ಅಂದು ಅಂಚ ಪುರ ಹಾಕೊಂಡು ದೇಪಣ್ಣ ಎಂಚಿನಲ್ಲ ಇತ್ತು ನಾನು ಸತ್ಯ ಅದೇ ತೂಪಲ್ಲಿ ಕೆಲದಕ್ಕೂ ಸುಳ್ಳು ಪುರ ಪಂಡದು ಬಾಕಿದ ಪಾಪ ಯೂಟ್ಯೂಬರ್ ನಕ್ಲಿಗೆಲ್ಲ ಕಷ್ಟನೇ ಎಂಚಿನ ಅಕ್ಲೆ ಒಂಥರ ರಾಂಗ್ ಇನ್ಫಾರ್ಮೇಷನ್ ಬರ್ಪುನು ಆ ಮಕ್ಳಿಗೆ ಇತ್ತು ರಾಸಿ ಕಾಸು ಬರ್ಪುನು ಆ್ಯಕ್ಚುಲಿ ಬರ್ಪಿನಿ ಇತ್ತಂತೆ ಅವು ಇಂಗ್ಲಿಗೆ ಯಾನೈಕೆ ನಮ್ಮನೆ ತುಳು ಭಾಷೆಗೆ ಬಂಪಿನಿ ಇಂಗ್ಲೀಷ್ ಬನ್ನಿ ಏನಪ್ಪ ಯಾಕ್ಲೆ ಅರ್ಥ ಆಗುನು ಅಂಚ ಬಕ್ಕ ಪಾಪ ಇಲ್ಲಡು ಕುಲ್ಲು ನಕ್ಲಿಗೆ ಅವು ಒಂಜಿ ಅವು ಮಲ್ಲ ಅಮೌಂಟ್ ಯಾನ್ ಪನ್ಪುನಾಣ ಗೊತ್ತಾಂಡ. ಸೊ ಅಂಚ ಐಡ್ದಕ್ಕ ಕುಡೊಂಜಿ ಅನ್ ಪನ್ಪೇನು ಪೂರೆಗ್ಲೊಂಜಿ ಮಸ್ತ್ ಥ್ಯಾಂಕ್ಸ್ ಮನ್ಪೇನು ಯಾನೊಂಜಿ ಕೋಡೆದೊಂಜಿ ವೀಡಿಯೋ ಯಾನು ಪಂಡದು ಎಂಕ್ ಬುಲ್ತದು ಪೋಂಡು ಆ್ಯಕ್ಚುಲಿ ಯಾನು ಪಂಡ ಪೋಡು ಇತ್ತಿನ ಒಂದು ಕಾನ್ಸೆಪ್ಟ್ ಫ್ರೆಂಡ್ಶಿಪ್ದ ಬಗ್ಗೆ ಫೇಕ್ ಫ್ರೆಂಡ್ಸ್ ನಕುಲು ಎಂಚಪುರ ಬರ್ಪಿರು ನಮ್ಮ ಲೈಫ್ ಎಂಚಪುರ ನಮ್ಮನ್ನು ದ್ರೋಹ ಮಂತ್ ಪೋಪಿರು ಪಂಪಿನ ಒಂಜಿ ಕಾನ್ಸೆಪ್ಟ್ ಆ ಒಂಜಿ ಕಾನ್ಸೆಪ್ಟ್ ಎಂಕೊಂಜಿ ಪಂಡದ ಎನ್ನೊಂಜಿ ಸೇವಿಂಗ್ಸ್ದ ಕಾಸು ಯಾನು ಎಂಚಿನ ಪರ್ಚೇಸ್ ಮಂತೆ ಅಂದು ಪನ್ನಗ ಅವು ಒಂಜಿ ಎನ್ನ ಇಲ್ಲದ ಫ್ಯಾಮಿಲಿದೊಂಜಿ ಮ್ಯಾಟರ್ ಬತ್ತನು ಅಪ್ಪ ಹೆಂಗೆ ಬುಲ್ತದೆ ಪೋಂಡು ಕಮೆಂಟ್ಸ್ ಇಲ್ಲ ಪಾಪ ಪಂತೀರು ಏಪಲ ಇರು ಮೋಟಿವೇಟ್ ಮನ್ಪುನಾರು ಇರು ಸ್ಟ್ರಾಂಗ್ ಉಲ್ಲರು ದ್ಯಾಗ್ ಬುಲ್ತಾರಂದು ದೇಪಂಡ ಯಾನು ಒಂಥರ ಸೆನ್ಸಿಟಿವ್ ಪರ್ಸನ್ ಪೂನಾಗ ಒಂಥರ ರಫ್ ಆ್ಯಂಡ್ ಟಫ್ ಇಲ್ಲ ಕೊಪ್ಪು ಅಂಡ ಇಲ್ಲದ ಮ್ಯಾಟ್ರ್ ಬಂದಾಗ ಅಮ್ಮನೇನು ನಂಗೆ ಪೂರ ಬೇಜಾರಾಪುಂಡು ಅವು ಏರಿಗ್ಲ ಒಂಜಿ ಸಹಜನೇ ಒಂಜಿ ಬೇಜಾರಾಪಿನ ಅಂಡ ಅವು ದಾದ ಮನ್ಪುನು ನಮಕ್ ಎನ್ನು ಒಂಜಿ ಬೇಜಾರಾದೆ ಪೋಪುಣು ದೇಪಂಡ ಯಾನು ಮಸ್ತ್ ಒಂದು ಯಾನ್ ಪಂಡ ಎಂಕ್ ಪಂಡ ಯಾನ ಪ್ರೀತಿಗೆ ಹಂಬಲಿಸಿ ಗೊತ್ತಾಂಡ ಏರ್ನಲ್ಲ ಕೊರ್ಪುನ ಪತ್ತು ನಂದತ್ತು ನಮಕೊಂಜಿ ಕೇರಿಂಗ್ ಇತ್ತು ನಂಡ ಐತಾತ್ ಖುಷಿ ಓಲೆಜ್ಜೆ ಎಂಕ್ ಏರ್ಲ ಕೊರ್ಪುನ ಇಡ್ಲ ನಮಕೊಂಜಿ ಕೇರಿಂಗ್ ಮನ್ಪುನಾಗ ಐತಾತ್ ಖುಷಿ ಓಲೆಜ್ಜೆ ಅಂಚ ಹಿಂಗೆ ಮಸ್ತ್ ಬೇಜಾರಾದಿತ್ತು. ಆ್ಯಕ್ಚುಲಿ ನಾನು ಪನ್ಪುನ ಕಾನ್ಸೆಪ್ಟೇ ಬೇತಿತ್ತು ನನ್ನ ಫ್ರೆಂಡ್ಸ್ ಫೇಕ್ ಫ್ರೆಂಡ್ಸ್ನೇ ಕಾನ್ಸೆಪ್ಟ್ ಬಂದಿನಿ ಬಕ್ಕ ಪಂಡದು ಬಕ್ಕ ಎಂಕ್ ಎನ್ನ ಫ್ಯಾಮಿಲಿದೆಲ್ಲ ಪಂಡದು ಕೋಡೆ ಫಸ್ಟ್ ಟೈಮ್ ಎಂಕ್ ಬೇಜಾರಂಡು ಫಸ್ಟ್ ಯಾನ್ ಬುಲ್ತದಿನಿ ಒಂಜಿ ಕೊರಗ ಜನ ಪೌಡರ್ ಒಂಜಿ ಎಂಕ್ ಪಂಡದು ಯಾನ್ ಬುಲ್ತದೆ ನಾವು ಪಂಡ ಓವರ್ ಕಂಟ್ರೋಲ್ ತತ್ತದು ನಾವು ಬುಲ್ಪೆರನ್ನ ಕಟ್ಟೆರ್ಲ ಜಾಂಡಲ ಕೋಡೆದ ಸೀನಿಡ್ಲ ಕೆಲವು ಕಟ್ಟುಂಡು ನಿಕ್ಲಿಗೆ ಅವು ಕ್ಲಿಪ್ಪಿಂಗ್ಸ್ ಜಂಪ್ ಅನ್ನೋ ಗೊತ್ತಾವು ಬಕ್ಕಲ ನಮ್ಮ ಒಂದು ಬುಲ್ತೊಂದು ಪುನಗನೆ ಪನ್ನೊಂದು ಪೋತಿನತ ಬಕ್ಕ ಅವೇನು ಕಟ್ ಮಂತ ನಿಕ್ಲೆ ಮ್ಯಾಟ್ರ್ ಅರ್ಥ ಆಪುಜಿ ಪುಲ್ಲುನಾಗ ನಮ್ಮ ಒಂಜಿ ಸ್ಟೋರಿ ಪನ್ನೊಂದು ಪೋನಾಗ ಐಟ್ ಕಟ್ಟು ಸೀನಿಜ್ಜಿ ನಮ್ಮ ಲೈಫ್ ಘಟನೆ ನಮ್ಮ ಪನೊಂದೇ ಬೋಪಿನಿ ಕೆಲದಗಳು ಕಟ್ಟು ಮನ್ಪಿರಿ ಎನ್ನ ಅಂಜತ್ತು ಯಾನ್ ಪನೊಂದೇ ಬೋತಿ. ಸೊ ಅಂಚದ ಎಂಕೊಂಜಿ ಎನ್ನನಾಗ ಇಲ್ಲದ ಎನ್ನನಾಗ ಪೂರ ಮಸ್ತ್ ಬೇಜಾರಾಪುಂಡು ದಾಯಪಂಡ ಪ್ರತಿಯೊಂದು ಒರಿಯಗ್ಲು ಒಂಜಿ ಆಸೆ ಇಪ್ಪುಂಡು ಇಲ್ಲದಕ್ಲು ಪಾತಿರಡು ಪತ್ತಡು ಮೋಕೆ ಮನ್ಪೋಡು ಪಂಡದು ಅಂಚ ಎಂಕೊಂಜಿ ಆ ಒಂಜಿ ಭಾಗ್ಯ ಇಜ್ಜಿ ಅಂಚ ಆ ಒಂಜಿ ಎನ್ನನಾಗ ಒಂಜಿ ಇಮೋಷನಲ್ ಆ್ಯಕ್ಚುಲಿ ನಾನು ಪೂರ ಜನಕ್ಲಿಗೆ ಒಂಜಿ ಮೋಟಿವೇಟ್ ಮನ್ಪುನಾಲ್ ಮೋಟಿವೇಟ್ ಮಂತದೆ ಒಂಜಿ ಇನ್ಸ್ಪೈರ್ಡ್ ಮಂತದ ಅಕ್ಲಿ ಒಂಜಿ ಹುರಿದುಂಬಿಸನಾಲ್ ದೇಪಂಡ ಎನ್ನ ಕುಡಂಜಿ ಚಾನಲ್ ನಾನು ಪೂರೆಲ್ಲ ಇನ್ಸ್ಪೈರ್ಡ್ ಮಂತದ್ದು ಮೋಟಿವೇಶನಲ್ ಚಾನಲ್ ಇದೀತೆನು. ಸೊ ಯಾನು ಪೂರೆಲ್ಲ ಮೋಟಿವೇಟ್ ಮಂತದ್ದು ಯಾನೇ ಬುಲ್ತಿನ ಮಂಡೆ ನನ್ನ ಹಸ್ಬೆಂಡ್ನ ಪಂಡೇರಿ ಬುಲ್ಪೇರೆ ಬಲ್ಲಿತ್ತಿನ ಪಂಡದು ದಾದ ಮನ್ಪುನು ಹೊರರ ಒಂದು ಕಂಟ್ರೋಲ್ ತಪ್ಪುನ ಕೂಡ ಬುಲ್ಪುನಾಗ ಬುಲ್ತದೆ ಬೋಪುನು ದಾದ ಮನ್ಪೆಲ್ಲ ಪೂಜಿ ಅಂಚ ಬಕ್ಕ ನಾನು ಕಾಂಡೆ ಲಕ್ಕನಾಗ ನಾನು ಲೋ ಫೀಲ್ ಮಂತೊಂದಿತ್ತೇನು ಬಕ್ಕ ಅವೇ ಒಂಜಿ ಎಂಕ್ ಸಿಮ್ಟಮೆ ಬರೋಂದಿತ್ತಿನ ಬುಲಿಪುನ ಸಿಮ್ಟಮ್ ಬರೋಂದಿತ್ತಿನ ನಾನು ಪಂಡೆ ಅದು ಯೂನಿವರ್ಸ್ದ ಒಂಥರ ಎಂಕ್ ಸಿಮ್ಟಮೆ ಬರೋಂದಿತ್ತಿನ ಬುಲಿಪುನ
ಅಪ್ಪಗ ಬುಲಿಪುನಾಗ ಬುಲ್ತದೆ ಪೋಂಡು ಬಟ್ ಆಪುನ ಪೂರ ಎಡ್ಡೆಗೆಂದು ಯಾನು ಎನ್ವ್ಯಾನು ಒವೇ ಒಂಜಿ ನಮ್ಮ ಒಂಜಿ ಲೈಫ್ ಬರ್ಪಿನ ಘಟನೆ ಉಂಡದ ಅವು ಆಪುನ ಪೂರ ಎಡ್ಡೆಗೆಂದು ಎನ್ವ್ಯಾನು ಸೊ ಪೂರೆಲ್ಲ ಥ್ಯಾಂಕ್ಸ್ ಅಂತ ಪನ್ಪೆ ಎನ್ನ ಫ್ಯಾಮಿಲಿ ತಲಕ್ಕನೆ ಪೂರೆಲ್ಲ ಮಸ್ತ್ ಮೋಕೆ ಕೊಡ್ತಾರೆ ಎಡ್ಡೆ ಪಾಸಿಟಿವ್ ಕಮೆಂಟ್ಸೇ ಕೊಡ್ತಾರೆ ನಿಕ್ಲ ಮುಂಜಿ ಪೂರೆನಲ್ಲ ಪ್ರೀತಿಗೆ ಆಭಾರಿ ಅದು ಉಪ್ಪೇನು ಮಸ್ತ್ ಖುಷಿ ಅಂಡು ಇಂಚೆನ ನಿಕ್ಲ ಪೂರೆನಲ್ಲ ಒಂಜಿ ಮೋಕೆ ಕೊರ್ಲೆಂಕ್ ಎನ್ನ ನೆಂಜಿ ಫ್ಯಾಮಿಲಿ ತಲಕ್ಕನೆ ಎಂಕ್ ಫೀಲ್ ಆಪುಂಡು ಮಸ್ತ್ ಖುಷಿ ಎಂಕ್ ಕಾಂಡೆ ಪೂರ ಕಾಂಡಿಡ್ದು ಮಧ್ಯಾಹ್ನ ಮುಟ್ಟ ಮಸ್ತ್ ಬುಲ್ತೊಂದಿತ್ತೆ ವೀಡಿಯೋ ಮಂತದ ಬಕ್ಕಲ್ ಮಸ್ತ್ ಬುಲ್ತೊಂದಿತ್ತೆ ಫ್ಲೈಟ್ ಮೋಡ್ ಇದ್ದಿತ್ತೆ ಮಸ್ತ್ ಜನದ ಪಾಪ ಬ್ಯಾಂಗ್ಳೂರ್ದ ಅಮ್ಮನ ಕಾಲ್ ಬರ ಇದ್ದೀನಿ ನನ್ನ ಕಸಿನ್ನ ಪೂರ ಮಸ್ತ್ ಜನದ ಕಾಲ್ ಬೈದ್ದೀನಿ ನಾನು ಏಟಲ್ಲ ಕೊಂಡೆ ಪಾತಿರ್ದು ಜನ ಇನಿ ಅಂತೆ ಸರಿಯೇ ಅಂಚೆ ಕಮೆಂಟ್ಸ್ ಪೂರ ತೂದು ಖುಷಿ ಅಂಡು ಪೂರನವ್ರು ಪಾಪ ಮಸ್ತ್ ಎಂಕು ಮಂತದೇರು ಅಕ್ಕಲ ಇಲ್ಲದಲ್ಲಕ್ಕನೆ ಎಂಕು ಒಂಜಿ ಮಂತದೇರು ಮೋಕೆ ಕೊಡ್ತೀರ ಅಂಚ ಸೊ ಇತ್ತೆ ಅನ್ನೊಂಜಿ ಅವೇ ಒಂದು ಕರಿಮಣಿ ದೆಪ್ಪೆ ಪೂಂದಿಲ್ಲ ನನ್ನ ಇನ್ನಿತ ವೀಡಿಯೋ ನಿಕ್ಲಿಗೆ ಅನ್ನೊಂಜಿ ಕರಿಮಣಿ ದೆಪ್ಪನ ಐತ ಡಿಸೈನ್ದ ಪೂರ ತೂಪವೇನು ಅಂಚಿನ ದುಂಬುದ ಕರಿಮಣಿ ವಾ ಡಿಸೈನ್ ಇತ್ತ ನಂದೆಲ್ಲ ತೂಪವೆ ನಿಕ್ಲಿಗೆ ಓಕೆದಾ ಇತ್ತೆ ಪೂರ ಫ್ಯಾಮಿಲಿ ಸಮೇತ ಕ್ಲುಪ್ಪಿದಾರ್ದ ಯಾನಿತ್ತೆ ಯಾನ್ ಪಾತ್ರೆ ಉಂಟು ನೋಡೋದು ಮಸ್ತ್ ಪಾತ್ರೆನು ಐಕೆ ಯಾನ್ ಪಾತ್ರೆ ಒಂತೆ ಅಂದು ಎನ್ನು ಆಂಡ ಪಾತ್ರೆದು ಪೂಪುಣು ಓಕೆ ಯಾನಿತ್ತೆ ಅನ್ನೊಂಜಿ ದುಂಬುದ ಕರಿಮಣಿದ ಡಿಸೈನ್ ತುಪ್ಪ ಫ್ರೆಂಡ್ಸ್ ಒಂದು ಎನ್ನ ಮಲ್ಲ ಮಗನ ಬರ್ಡೇದ ಎನ್ನ ಮೋನೆಗೆ ಪೂರ ಒಂದು ಅವು ಫೋಟೋ ಬಣ್ಣ ಅಂಚದು ಇದು ಉಂಡದು ಹಾಳಾತು ನಾವು ಫೋಟೋ ಆತ ಕ್ಲಿಪ್ಪಿಂಗ್ಸ್ ತುಲಿ ಒಂದು ಕರಿಮಣಿ ಇತ್ತೀನಿ ಅನ್ನ ತುಲಿ ಲಾಂಗ್ ಬತ್ತದು ದುಂಬು ಪೂರ ಕಪ್ಪು ಮಣಿ ಬತ್ತದು ಉದ್ದದ ತುಲಿ ತಿರ್ತಿಡು ಇಂಚ ತಾಳಿ ಇತ್ತು ಒಂದು ಎನ್ನ ಮಲ್ಲ ಮಗನ ಬರ್ಡೇದ ಯಾನ್ ತೂಲೆ ದುಂಬು ಏತು ಸಪುರಿತ್ತೆ ಅಂತೂಲೆ ಒಂದು ಎನ್ನ ಮಲ್ಲ ಮಗಿ ನೆತ್ತಿರು ಚೂರೆ ಕುಜಲಿತ್ತಿನ ಏನ ಎಲ್ಲಿಯ ಮಗನ ಮಸ್ತಿತ್ತು ಕುಜಲ್ ತುಲೆ ಉಂತುಲೆ ಎಲ್ಲಿಯ ಮಗೆ ಬಕ ಮಲ್ಲ ಮಗೆ ಎನ್ನ ಎಲ್ಲಿಯ ಮಗನ ಕುಜಾಳು ತುಲೆ ಏತು ಶೋಕಿತ್ತೆ ಬಾಲೆ ಒಂದು ಮಲ್ಲ ಮಗೆ ಫುಲ್ಲಿತ್ತೆ ಗುಂಡು ಗುಂಡಾದ ಎಲ್ಲಿಯೇ ಮೊಕ್ಕಲ ಮೆಮೊರಿ ಜೋಕ್ಲೆನ ಒಂದೇನ ಇತ್ತೆ ಮಲ್ಲ ಫೋಟೋ ಮಂತ ದೀವೋಡು ಮೊಕ್ಕಲು ಮದ್ಮೆ ಆಗ್ಬೇಕ ಮೊಕ್ಕಲ ಬೊಡಿದಿಗೆ ತೂಪಾರೆ ತುಲೆ ಎನ್ನ ಯಜಮಾನ್ರಿ ಇದು ಪುರ್ಲು ತೋಜೋದು ಇತ್ತೀರು ಎನ್ನಲ್ಲ ಶೇಪು ಬೇತೇನೆ ತೋಜೋದು ಇತ್ತಂದುಲೆ ಇದರಲ್ಲಿ ಎಷ್ಟು ಮೂಲು ಡಿಸೈನ್ ಮಸ್ತ್ ಉಂಟು ಆಂಡ ಹೋದೆ ತೊನ್ನೊಂದು ಕನ್ಫ್ಯೂಸ್ ಅವನೊಂದು ದೇಪನ ಉಜೇಲಕೊಂಡು ಪೂರ ತೂಯರೆ ಮತ್ತೆ ಹಿಂಗೊಂದು ಪೂರ ರೇಟ್ ಜಾಸ್ತಿ ಇದೆ ಅಂಚ ಯಾನೆನ್ನ ಬಜೆಟ್ ದನೆ ತೂಗಿಲ್ಲ ಈ ಡಿಸೈನ್ ಇಲ್ಲ ಪೆಂಡೆಂಟ್ ಇಲ್ಲ ಬರ್ತಾನೆ ಶೋಕ್ ಇದೇ ತಾಳಿ ಹೂವು ರೌಂಡ್ ಅವು ಡಿಸೈನ್ ಇದು ಲಕ್ಷ್ಮೀನ ಲಕ್ಷ್ಮೀನ ಲಕ್ಷ್ಮಿ ಎದಕ್ಕೆ ಇಷ್ಟ ಆಗ್ತದೆ ನೋಡಿ ಅಟ್ ಲಾಸ್ಟ್ ಒಂಜಿ ಸಿಲೆಕ್ಟ್ ಮಾಡ್ತೇನೆ ಹೆಂಗೆ ಕುದ್ದದ ಹೊಡಿತೀನಿ ಲೆಂತ್ ಹಣವಂತೆ ಕುದ್ಯದ ಹೌದಾ எனக்கு ಪಾಪ ಅಲ್ಪದ ಅಂಡ್ ಕರಿಮಣಿ ಪ್ರದೇಶದ ನನ್ನ ಹೆಂಗೆ ಕೊಂಚ ಒಡ್ಡಂಗಿಲ್ಲ ಬೋಡು ಅಂಚೆ ಒಡ್ಡಂಗಿಲ್ಲ ಅಡೆ ವೇದ ಇಲ್ಲಿ ಇಂಚ ಹೆಡ್ ಅಂಡ್ ಡಿಸೈನ್ ಇದೇ ಬೇರೆ ಮನಿ ಪಂದ್ರೆ ಮಂಗಲ ಇದು ಸಾಕಾಗ್ತದೆ ಎಂಚುಂಡು ಬಲ್ಲೆ ಡಿಸೈನ್ ಇನ್ನೂ ಇರಲಿ ಬಿಜ್ಜು ಓಕೆನಾ ಎಷ್ಟಾಗ್ತದೆ
ಫೈನಲಿ ಒಡ್ಡುಂಗಿಲ್ಲ ಬೆತ್ತೆ. ಪರ್ಚೇಸಿಂಗ್ ಆಗಿ ಜೋರು ಬಡಲ್ಲ ಮಾರೆ ಕರ್ಮ ಅದ ಮಿನಿಗೆ ಬಡ ಹಾಕೊಂಡೆ ಎಂದು ಜೋರು ಬಡ ಒಮ್ಮೆ ಇದೇ ಮೂಲಿಂಚಿನ ಪಿಂಪಲ್ಸ್ कमी दूर बड़ा होने ಐಸ್ ಕ್ರೀಮ್ ಬೈಯದ ಬೇತನೆ ಹೋಗ್ಬೋದು ನೋಡ್ಬೋದು. ಸೌತ್ ಇಂಡಿಯನ್ ಕೂಡ ಏನು ಮಧ್ಯಾಹ್ನ दोनों निकलने बोर्डु ओ गोभी है गोभी पूरा गाड़ी लग गया ना मिनी सर अरे अंदर वीडियो रेकॉर्डिंग मंचूरियन गोभी हंची तिंदा गोभी मंचूरियन ಅಂತ आता अपरा तिंदा गोभी यार फ्रूट सलाड करता है बीच गड़बड़ ನನ್ನ ರಪರಪ ನೆಟ್ಟಿ ತಿಂದಿದೆ ಅಪ್ಪ ಇಲ್ಲಾಗ ಬಲಿಕ್ ಆಲ್ರೆಡಿ ಹಾಕೊಂಡು ಪತ್ತ ಒಂದು ಇದನ್ನು ಕತ್ತಲಿ ಆಂಡ್ ಫೈನಲ್ ಇಲ್ಲಾಗ ರೀಚ್ ಆಯ ಅಲ್ಪ ಒನಸ್ ಮಾತ್ರ ಬಂಜಿ ಗಟ್ಟಿ ಅದನ್ನು ಫುಲ್ಲು ಆಂಡ ತರಕಾರಿ ಆಯ್ತಾ ಖುಷಿ ಆಂಡ್ ಮಾತ್ರ ಭಾರಿ ಶೋಕ್ ಇತ್ತು ಒನಸಲ ಅಂಚ ಬಕ್ಕ ಶಾಪಿಂಗ್ ಮಂತಲ್ಲ ಮಸ್ತ್ ಖುಷಿ ಆಂಡ್ ಬಕ್ಕ ಎನ್ನ ಫೇವ್ರೇಟ್ ಡಿಸೈನ್ ಏನು ಒಂಜಿ ಕರಿಮಣ್ಣಿಲ ದೆತ್ತೊಂಡೇನು ದೇಪಂಡ ಒಂದು ನಿತ್ಯದೀರ ಒಂದು ಇಲ್ಲಿ ಕರಿಮಣಿ ಉಂಡತ ಸಾರಿಗೆ ಪೂರ ಮೀನು ಬೋಡುಪುನಿ ಉದ್ದ ಕರಿಮಣಿ ಪಂಡ ಮಸ್ತ್ ಲೆಂತ್ ಉದ್ದದ ತೊಂಜಾನು ಮೀಡಿಯಮ್ ಸೈಜ್ದ ದೆತ್ತೊಂಡೆ ಅಂಡ ಅಬ್ಬರ ಅದು ಭಾರಿ ಶೋಕ್ ಉಂಡು ಡಿಸೈನ್ ನಿಕ್ಲೆಗ್ ನೆಟ್ ವೀಡಿಯೋಡ್ಲೇನು ಪಾಡ್ದೆ ಡಿಸೈನ್ ತೂಲೆ ನಿಕ್ಲು ಭಾರಿ ಶೋಕ್ ಉಂಡು ಡಿಸೈನ್ ಅಂಚ ನನ್ನ ಫಂಕ್ಷನ್ ಪೋನಾಗ ಪಾಡ್ವೇನು ನಿತ್ಯನ ಇಲ್ಲಿಯ ಕರಿಮಣಿ ಉಪ್ಪುನು ಒಂದು ಉಪ್ಪುಂಡು ಅಂಚ ಸೊ ಇನ್ನಿತ್ತೊಂಜಿ ನಿಕ್ಲೆಗ್ ವೀಡಿಯೋ ಎಂಕ್ಲ ಒಂಜಿ ಶಾಪಿಂಗ್ ದನೆ ತೂಯರೆ ತಿಕ್ಕಂಡು
ಅಂಚ. ಸೊ ಫ್ರೆಂಡ್ಸ್, ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪುಚಿ. ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಪೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲಿ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೆರಲ್ಲ ಸಹಕಾರ ಪಡು. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.